Okay. Hello guys, welcome back to my YouTube channel. ಇನಿ ಫಸ್ಟ್ ಲೇಟ್ ಆಂಡು ಇತ್ತೆ ನಾನು ಉಚ್ಚಿಲ ದೇವಸ್ಥಾನಕ್ಕೆ ಬಿದ್ದಾಡಿದೆ. ಸೊ ರಪ್ಪ ರೆಡಿ ಆಪೆ ನಾನು ಒಕ್ಕ ತಿಪ್ಪೆ. ಲೆಟ್ಸ್ ಗೋ. ಫಸ್ಟ್ ಹೇರ್ ಸೆಟ್ ಮಾಡ್ಕೋ. ಕುಜಲ್ ಮಸ್ತ್ ಚಂಡಿ ಉಂಡು. ಸೊ ಹಿಂಗಡ ಲಿಪ್ ಲೈನರ್. ಓಕೆ, ವಿತ್ ದ ಟೈಮ್ 3:36 ಆತದ. ಪೂರಾನೆಗೆ ತಕ್ಕ ಗೊತ್ತಿತ್ತು ಕ ಡ್ರೆಸ್ ತೂದಿ ಪರ್ನಿಗುಲ್ಲ ಡ್ರೆಸ್ ಹೋಗಿ ಬಂದು ಆಯ್ನ ಲಾಸ್ಟ್ ದೋಷ ಮಾಡಿದಿನ ಡ್ರೆಸ್ ನಾನು ಹೊಸತ ಲಿಪ್ಸ್ಟಿಕ್. ಒನ್ ಆಫ್ ದ ಫೇವ್ರೆಟ್ ಲಿಪ್ಸ್ಟಿಕ್. ಆ್ಯಕ್ಚುಲಿ ನಾನು ಬೋಡೆ ಬಂದಿತ್ತಿಜ್ಜಿ ಪೂಡೆ ಮನ ಸಾಂಡ ಇಪ್ಪಿದಂಡಿ ಇಪ್ಪೆ. ಅವಳ ಲಾಸ್ಟದ ದಿನ ತಾನೇ ಅನ್ಪೋದಿಲ್ಲ. ಬ್ಲಷ್ ಬಣ್ಣಗೆ ಪೂರ್ ತಗೊಂಡು ಗೊತ್ತು ತಗೊಳ್ಳುವ. ನೆಕ್ಸ್ಟ್ ಐಲೈನರ್. ಒಂದು ಎನ್ನ ಸ್ಪೆಷಲ್ ದಸರಾ ಸ್ಪೆಷಲ್ ಬಂಡ ಮಸ್ತ್ ಸ್ಪೆಷಲ್. ಕೋಡೆ ಆಯುಧ ಪೂಜೆ ಎನ್ನ ಆಯುಧ ಪೂಜೆ ಮಾಡ್ತದೆ ಕೋಡೆ. ಅವು ವಿಡಿಯೋ ಪಾಡ್ಬೇಕಲ್ಲಿ. ಪೆನ್ಸಿಲ್ ಕಾಜಲ್. ಕುಜಲ್ ನಂಗಡೆ ಬಂಕ. ನಾನು ಈ ಕೈಗೆ ವಾಚ್ ಪಾಡ್ಬೆ, ಈ ಕೈಗೆ ಕಾಜು ಪಾಡ್ಬೆ. ಕಾಜು ಬಣ್ಣ ನನ್ನ ಫೇವ್ರೆಟ್ ಕಲರ್ ಕಾಜ್ತ ಪೂರ ಪಾಡುಜಿ ಅಂಜಿ 4 6 ತುಕ ದೇವ ಫಿರ್ವಾಕ तो बस इयरिंग अंदर. सो ಈ ಕ್ಲಿಪ್ ಪಾಡ್ಗ ಕ್ಲಿಪ್ ಶಾಟ್ ಕ್ಯೂಟ್. ಆಲ್ಮೋಸ್ಟ್
ಫಸ್ಟ್ ಸೆಟ್ बिंदी वेली चता वेली लेट्स गो गाइस यान ऑलमोस्ट रेडी इथे पिदडनु इथे रिक्षा कॉल ಮಾಡ್ತಿದ್ದೆ ಹೋಗಿ ಓಕೆ ನಾವು ಸಿಕ್ಕಿದ್ವಿ ಗೈಸ್ ಯಾನಿ ತೆಪ್ಪುನು ಶಿರುವ ಮಂಚ ಕಲ್ಲಡು ಅಲ್ಪತುಲೆ ಎಂಚ ಉಂಟು ಶಿರುವ डीजे दिते रे सो के म्हणजे यान जाके पका दिखवा ಆಂಡ ಕೊಂಡಲು ಇಂಚಲಕ್ಕ ಅವಡು ಈ ದೇವಿನ ಸ್ವರೂಪ ಅವಡು ನೆಕ್ಸ್ಟ್ ದೂರ ಉಂಡು ಮಸ್ತ್ ದೂರ ಉಂಟು ಸಿದ್ಧಿದಾತ್ರಿ ದೇವಿ ವೇಟ್ ಮಾಡ್ಕೊಂಡಿದ್ದೀನಿ
ಪೂಜೆ ಆತಿನ ನೋಟ ಯಾನ್ ಬೋದು ಬತ್ತೆ ಮಸ್ತ್ ಬೆಚ್ಚ ಬೆಚ್ಚ ಉಂಡು ನೆಲ ಅಲ್ಪ ಸುತ್ತು ಬರ್ತೇವೆ ಒಂದು ಸುತ್ತು ಬರ್ತದೆ ಗಂಧ ಬರ್ತದೆ ಮತ್ತು ದೇವಸ್ಥಾನದಲ್ಲ ಹೋಯ್ತೆ ಗೈಸ್ತುಲೆ ಒಂದಟ ಏರ್ಲ ಜನನೇ ಇತ್ತಿಜೇರು ಸೊ ಒಂಜಿ ವಿಡಿಯೋ ತಿಕ್ಕೊಂಡು ಫ್ರೆಂಟ್ದ ಯಾನ್ ತಿಕ್ಕುಜಿ ಪಂದೇನೊಂದಿತ್ತೆ ಆ ಕುಡೊಂಚಿ ಪಂಡ ಇಂಕ್ ಶಾರದಿನ ತೂವರೆಗೆ ಪಂದೆ ಅನ್ ಬೈದಿನ ಮೇಯ್ನ್ ಸೊ ಶಾರದ ತೂವರೆಗೆ ನಂಗೆ ಸಿಕ್ಕೀನಿ ಸಿ ಟೆಂಪಲ್ ಉಲೈ ತೋಜುನ ನೆಕ್ಕಿದ ಅದನ್ನು ಪಂಪೇರು ಕೊಡಿ ಫುಲ್ ಜನ ಉಂಡೇರು ಸುತ್ತ ಮುಲ್ಪ ಒಂಜಿತುಲೆ ಅಮ್ಮನ ಫೋಟೋ ಆರ್ ನಮಗೆ ದೆತ್ತೊಂದುಂಡೆ ಕೂಡ ಅಮ್ಮಗ ತೋಪ ಒಂದುಂಡೇರು ಆ ಎಡ್ಡೆ ಹತ್ರ ಬಂದು ಮಗುಲು ಪೋಯಿ ಯಾನು ಟೆಂಪಲ್ದಲ್ಲ ಓದಿದ್ದೆ ಪಿದೆ ಬತ್ತು ಕುದೋಂದೆ ಫುಲ್ ತೂವೊಂದುಲ್ಲ ರಾಯ್ಕ ಅವನು ಒಂಥರ ಮೈಂಡ್ ಫ್ರೆಶ್ ಅವನುಂಡು ಪೂರ ಸೆಲ್ಫೀಸ್ ಅವನುಂಡು ಸ್ವಲ್ಪ ಫೋಟೋ ಸೆಷನ್ ಗೈಸ್ ಯಾನು ದೇವಸ್ಥಾನದ ಪಿರಿಯಡ್ ಐತೆ ಸೊ ಕುದೊಂದೆ ಲೈಫ್ ಹೋಗಿ ಬರ್ತೀನಿ ಟೆಂಪಲ್ದು ಲೈ ಮೊಬೈಲ್ ಯೂಸ್ ಇಚ್ಚಿ ಬಂಟೇರು ಸೊ ಮೊಬೈಲ್ ಬ್ಯಾಗ್ದು ಐತಿ ಇತ್ತೆ ಎಕಡೆ ಯಾನ್ ಬನ್ನಾಗ ಮಂಚ ಕಳ್ಟು ಕಾಪು ಟು ಉಚ್ಚಿಲ ಯಾನ್ ಬಸ್ ಬತ್ಕೊಂಡು ಬರ್ತೀನಿ ಬನ್ನಾಗ ಪಿದೈಡ್ ಶಾರದೆ ಫೋನ್ ಇತ್ತು ಬೊಕ್ಕ ದಾದ ಮಲ್ಪುನು ಏನಲ್ಪ ವಿಡಿಯೋ ಮಲ್ತೊಂದು ತೊಗೊಂಡೆ ಇಡು ಬೊಕ್ಕ ನೆಕ್ಸ್ಟ್ ಅವು ಪೋಯ್ ಬೊಕ್ಕ ದೇವಸ್ಥಾನದ ಇವರ ಬರೋಡು ದೇವರಿಂದ ಸೊ ಬರ್ತೇನೆ ಇತ್ತೆ ತೂವಿನ ಕುದೋಂದ ನೆಕ್ಸ್ಟ್ ಹೋಗೋದು ಟೈಮ್ ಬರ್ತದು 6:21 ಆಗ್ತದೆ ನಾನು ಪಿದಾಡ್ ಹೊಡಿ ಎಂಕ್ ಮೂಲ್ಪ ಮಗಲಿನ ತೂನಾಗ ಖುಷಿ ಅವನುಂಟು ಪನ್ನಾಗ ಅಮ್ಮ ಮಗನ ಫೋಟೋ ಬೊಕ್ಕ ಈ ಫ್ರೆಂಡ್ಸ್ ನಗಲು ಯಾರು ಸಿಂಗಲ್ ಹೊಡ್ತೇವೆ ಇದ್ದೀನದು ಸೊ ಹೆಂಗೆ ಕೇರಳ ಇಂಜಿ ಫೋಟೋ ಇರ್ತಾರೆ ಅವಂಜಿ ಬೇಜಾರಾಗಿ ಅಣ್ಣಲ್ಲ ಮಲ್ಲೇಜ್ ಐಟೇನು ಫೋಟೋ ಎತ್ತೊಂಡು ಇರ್ತಾರೆ ಎಷ್ಟು ಜನ ಒಳ್ಳೆ ಗೈಸ್ ಮುಲ್ಪ ವಸ್ತು ಪ್ರದರ್ಶನಗೆ ತೂಕದಾದು ಬಂದು ಗೋಂಜಿ ಆಮೆ ಫಸ್ಟ್ ತಿಕ್ಕಿನಿ ಆಮೆ ಆಯ್ತಾ ಎಸ್ ಆಮೆ ಎಂಟ ಮಂದಿರ್ ಮಾಡಿ ಕ್ಯೂಟ್ ಜೋಕಲ್ಲ ಇಟ್ಟು ಬಂದಿದ್ದೆ ನೆಕ್ಸ್ಟ್ ಒಂದು ಬಾಟ್ಲಿ ದಾಯ ಇಂಚಿನ ತುಂಬು ಎಲ್ಲಿತ್ತು ನಾವು ಯಾಲ ಮಲ್ತೊಂದು ಇತ್ತೆ ಗೈಸ್ ಒಂದು ಅದೊಂದು ಗೊತ್ತಿದೆ ಒಂದು ಮರ ಒಂದೆತ್ತ ಹೋಯ್ತ ತಾರದ ಮರತ ಐತ ಹೀರೆ ಬರ್ಕೊಣ ಐತ ಏನೋ ಮಂದಿರ್ ಪೇಂಟ್ ಹಾಕದು ಎಸ್ ಇಂಚ ಬೈರು ಅದಕ್ಕೊಂದು ಇಷ್ಟ ಉಂಡು ಬಾಟ್ಲ್ అయితే పోయి ఇన్సైడ్ ఆ సైడ్ ఇలా సేమ్ 1 సెకండ్ ఫుల్ ఓ మై గాడ్ సూపర్ ఓకే అయితే పోయి ఫస్ట్ ಒಂದು ಫ್ಲವರ್ ಮುಂದೆ ಪಾಟ್ಸ್ ಓ ದಿಸ್ ಇಸ್ ಗುಡ್ ಈಗಲ್ ಓಕೆ ಅಂತೆ ಒಂಜಲ ಮುಡುಪುಜಿ ಫುಲ್ ವಿಡಿಯೋ ಮಲ್ತ ಮುಲ್ಪಾಡು ಅವು ನೆಕ್ಸ್ಟ್ ಪೋಯಿ ಸ್ವಲ್ಪ
ಮತ್ತೆ ಒಂದು ಗೈಸ್ ಹೊರ್ತಿಗೆ ಬರ್ರಿಗೆ ಇದು ಖುಷಿ ಹಾಕೊಂಡು ದೇವನಿಗೆ ಕಿರಿಕಿರಿ ಮಲ್ಪರಿಗೆ ಎಲ್ಲ ಪೂಜೆ ಇರು ನಮಕ್ ನಮಾನಿ ಸಿ ಉಂಟುಲೆ ಓ ಮೈ ಗಾಡ್ ಕ್ರಿಯೇಟಿವಿಟಿ ಪನ್ಪುನ್ ನೆಕ್ಕೆ ನಾನು ಗೈಸ್ ಅದೇ ಒಂದೊಂದಿರ್ತಲೆ ಓ ಮೈ ಗಾಡ್ ಫಲ ಪುಷ್ಪ ಪ್ರದರ್ಶನ ತೋಟಗಾರಿಕಾ ಇಲಾಖೆ ಒಂದೊಂದು ವೆಜಿಟೇಬಲ್ ಮಾತ್ರ ಮಲ್ತದೆ ಅದು ಗುಡ್ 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 ಎಸ್ ಒಂದು ಲಡ್ಡೆ ಆಗ್ತದೆ ಒಂದು ಡೈನೋಸರ್ ಮೋಸ್ಟ್ಲಿ ಡೈನೋಸರ್ ಆಗುತ್ತೆ ಯಾ ಹೇ ಒಂದು ಈ ಕಣ್ಣು ತುಳುಟು ಕಂಚಲ ಬಂದ್ಪೇರು ಕಂಚಲಾಡ್ ಮಲ್ತದಿನ ಎಸ್ ಎಸ್ this Nurgir and next this is doll. I know this doll. Okay. The next tuka ಲಾದ ಮತ್ತೊಂದು ಬಂತು Do not touch. ನಿಮ್ಮ ಭವಿಷ್ಯ ನಿಮ್ಮ ಕೈಯಲ್ಲಿ ಇದೆ. ಓ ಮೈ ಗಾಡ್ ಮೊಬೈಲ್ ನಿಮ್ಗೇನೆ ಅದು ಹಾಕಿದ್ದು ಮೊಬೈಲ್ ಯೂಸ್ ಮಾಡಬಾರ್ದಲ್ಲ ಅದಕ್ಕೆ ಫಿಶ್ ಇಷ್ಟಿದೆಲ್ಲ ಇದು ಕರೆಕ್ಟ್ ಕೈ ಸರ್ ಮೀನುಗಳು ಗ್ಲಾಸ್ ಇದೆಲ್ಲ ಕನೆಕ್ಟ್ ಆಗ್ತಿದೆ ಫುಲ್ ಇದು ನೋಡಿ ಆಮೇಲೆ ಇದು ಬಾತುಕೋಳಿ ಮಸ್ತ್ ಗೈಸ್ ನಿಮ್ಗೆ ಹಾರ್ಟ್ ಇದೆಯಾ ಹಾರ್ಟ್ ಇಲ್ಲದ್ರಿಂದ ತಗೊಂಡು ಹೋಗಿ ಧೂಮಪಾನ ಹೃದಯ ಡೋಸ್ ಸಿಕ್ರೆಟ್ ನೆಕ್ಸ್ಟ್ ಆ ಸ್ಟೇಜ್ ಆಗ್ತೀರಾ ಅಂತ ಸೊ ನಿಮ್ಮ ತಲೆಯೆಲ್ಲ ಇರೋದು ಇದೆಲ್ಲ ದೇವ್ರದ್ದು ಅನ್ಸುತ್ತೆ ಎಸ್ ಸೂಪರ್ ಏನೋ ಒಂಥರ ಫುಲ್ ಫೀಲಿಂಗ್ ಆಗ್ತಿದೆ ಉಂಟು ಖುಷಿ ಏನೋ ಒಂಥರ ಆಗ್ತಾ ಉಂಟು ದೇವರದ್ದೆಲ್ಲ ಇದು ಇದೊಂದಿಷ್ಟು ದೊಡ್ಡ ದೀಪದ್ದು ನೆಕ್ಸ್ಟ್ ಇದು ಕುಡಿತದ ಚಟ ನೆಕ್ಸ್ಟ್ ಇದೆ